ಇಂದೇ ನಮ್ಮ ಮಗಳು ಮಲ್ಲೆ ಆತಲು ಬೇಗ ಒಂಜ ಆಂತೂದು ಮದಿಮೆ ಮಲ್ಪುಲೆ ಎಂಕ್ಲ ಜವಾಬ್ದಾರಿ ಉಂಡು ಅಂಡ ಎಡ್ಡೆ ಆಂತಿಕ್ಕೊಡೆ ಎನ್ನ ಅಪ್ಪಲ ಎಡ್ಡೆ ಆಂತಿಕ್ಕಡೆ ಪಂತುಂಡ ಇತ್ತೆ ಈರ್ನೊಟ್ಟಿಗೆ ಎಂಕ್ ಮದಿಮೆನೆ ಆತಂದು ಇಂದೇ ಎಂಕ್ ಬೋಡಂಡ ನೆರ್ಲೆ ಎನ್ನ ಇಲ್ಲದಕ್ಲೆ ಇದಾಯಿ ನೆರ್ಪುನಿ ಟಿವಿ ಆಲ ಅಂಡ ಟಿವಿಗೆ ನೆರ್ಪನ ಇಚ್ಚತ ಟಿವಿನ ತಯಾರು ಮಲ್ತನ ಕಂಪೆನಿಗತ ನೆರ್ಪುನಿ ಇಂದೇ ಇರ್ದಾದ ಓದುದರ್ MBA. ಓ ಮೈ ಗಾಡ್, ಮಾಸ್ಟರ್ ಆಫ್ ಬಿಸ್ನೆಸ್ ಅಡ್ಮಿನಿಸ್ಟ್ರೇಷನ್ ಅತೆ ಅತ್ ಮೂಡಬಿದ್ರಿಯಲ್ಲಿ ಬೋಂಡ ಅಂಗಡಿ ndade ಯಾನೋಲ್ಲ ಸೈತೆಂಡ ಈ ಬೇತ ಮದಿಮೆ ಅಪ್ಪನ ಪೋಲೆ ಪೊಕ್ಕಡೆ ಚಂದ ಆಸೆ ಪುಟ್ಟ ಹೊಚ್ಚಿ ಇಂದೇ ಆಂಜನೇಯ ಇದ್ದಾನೆ ಆತ ಶಕ್ತಿ ಇಪ್ಪುನಿ ದಯಪಂಡ ಆಂಜನೇಯಗ ಬೊಡೆದಿಜ್ಜಂಡತ ಐಕ್ ಇಂದಯ್ಯ ಯಾನ ಸಿಗರೇಟ್ ಇಪ್ಪನ ಬುಡಿಯೆ ಓ ಅಂದ ದಾಯ ಪಂಡ ಈ ಎನ್ನ ಹಾರ್ಟ್ ಡಿಪ್ಪತ ದಮ್ಮು ಕಟ್ಟದೋಲ್ಲ ಸೈತಂಡ ಇಂದೇ ಯಾನ್ ನನ್ನ ಜಾಬ್ ಮಲ್ಪೆ ಓದುದು ನೀ 3ನೇ ಕ್ಲಾಸ್ ಇದಾದ ಜಾಬ್ ಮಲ್ಪ 2ನೇ ಕ್ಲಾಸ್ ತಕ್ಲೆಗ್ ಟ್ಯೂಷನ್ ಬಂದ್ ಕೊರ್ಪೆ ಇಂದದೆ ನಿನ್ನ ರಾಶಿಯು ಸಿಂಹ ರಾಶಿ ಸಿಂಹನ ತುಯ್ಯರ ಮಂಗಲಕ ಉಲ್ಲ Oh no! ದಯಪಂಡ ಆಂಜನೆ ದಾದವಾ